ಮೂವಿ ಆಯ್ಲಕ್ಕನೆ ಒಂಜಿ ಕಲ್ತೊಂದುಲ್ಲಾರ ಇರು ಫಸ್ಟ್ ಮೂವಿಡ್ ಒಂಜಿ ಕಾಂಟ್ರವರ್ಸಿ ಕ್ರಿಯೇಟ್ ಆಂಡ್ ಫಸ್ಟ್ ಮೂವಿಡೆ ಅಂಚ ಆಯ್ನ ಇರಗೆ ಎಡ್ಡೆಂದ ಆಪುಂಡ ಬೇಜಾರಾಂಡ್ ಇಂಕ್ ಮಸ್ತ್ ದಾಯಪಂಡ ಫಸ್ಟ್ ಮೂವಿಡೆ ಅಂಚ ಆಯ್ರೆ ಬಲ್ಲಿತ್ತುಂಡು ಬಟ್ ನಮಕೈಟ್ ದಾಲಜ್ಜಿ ಇಟ್ ಹ್ಯಾಪನ್ಸ್ ಬಟ್ ಅವು ಕಾಂಟ್ರವರ್ಸಿ ಆಕ್ಚುಲಿ ಸಾಲ್ವ್ ಆತನ್ ಸೊ ನೋ ಮೋರ್ ಇಶ್ಯೂಸ್ ಸೊ ಯಾ ಇಟ್ಸ್ ಫೈನ್ ಓಕೆ ಇತ್ತೆ ಮೀನು ಯಕ್ಷಗಾನಡು ಮೀನು ಇಂಚ ಚಾನ್ಸ್ ತಿಕ್ಕೊಂಡ ಪೋಪರ ಆಕ್ಟಿಂಗ್ ಆಬ್ವಿಯಸ್ಲಿ ಹೆಂಗ್ ಚಾನ್ಸ್ ಸಿಕ್ಕಂಡ ಐ ನೆವರ್ ಮಿಸ್ ಇಟ್ ಸಂಗೀತಡ್ ಇಂಟ್ರೆಸ್ಟ್ ಇತ್ತು ನಿರಗೆ ಪ್ಲೀಸ್ ಯಾನ್ ಪದ್ಯ ಪದ್ರ ಶುರು ಮಾತಾಡ ಮಾತಾಡ್ ಬಲ್ಪ ಐ ಆಮ್ ಅ ವೆರಿ ಬ್ಯಾಡ್ ಸಿಂಗರ್ ಯು ಕ್ಯಾನ್ ಸೇ ಐ ಆಮ್ ಅ ಬಾತ್ರೂಮ್ ಸಿಂಗರ್ ಓಕೆ ಓಕೆ ಪಲ್ಲೆ ಮಲ್ಲೆಜಿ ನಮ್ಮ ಜನಕ್ಕೂ ಗೊತ್ತನೀರು Okay. Which song you want me to sing? Ergo barpunav. Your favorite song ippan. Tulu. Tulu. Mammina magalina asadenji kannu tudu sotena rangada patera panpunate idu parise done. Thank you. ಓಕೆ ಇದು ಪೂರ ಫೀಲ್ಡ್ ಉಳ್ಳರತ್ತ ನೆಕ್ಸ್ಟ್ ಇಂಟ್ರೆಸ್ಟಿಂಗ್ ಫೀಲ್ಡ್ ಇರಕ್ಕೆ ಪೋರೆ ಇಂಟ್ರೆಸ್ಟೆಡ್ ಫೀಲ್ ನಾನು ಒರಿದು ಆ್ಯಕ್ಚುಲಿ ಹೆಂಗೆ ಆ್ಯಕ್ಟಿಂಗ್ ಡೇ ಕಂಟಿನ್ಯೂ ಮನ್ಪೊಡುಂಡು ಸೊ ಐನಾತ್ ನೆಕ್ಕೆ ಕಾನ್ಸಂಟ್ರೇಟ್ ಮನ್ಪು ಐ ಆಮ್ ಪ್ಲಾನಿಂಗ್ ಫಾರ್ ಇಟ್ ಈಗ ನಿರೀಕ್ಷೆ ಸ್ಕಿನ್ ಕೇರ್ ಎಂಚದುతున్నారు ಬಂದ್ಲಿಂಕ್ಲಿ ಸ್ಕಿನ್ ಕೇರ್ ಆ್ಯಕ್ಚುಲಿ I'm very bad with my skin. Care detoner ಜಾಸ್ತಿ effect must ಬೇಕು upon skin. So I always be in touch with the dermatologist. So he takes care of my skin more than I do. Any tips ittaponu like opunanda about care and makeup la makeup la use good products that is what I say recommend epala edde product use monthly because your skin has to be taken care of so be good in selecting your products okay tera adde crapndu adda last bench apundu adda kola offer unda offer sadyogyan last bench da nette busy ulla because last bench bega barpundla so I tete busy upnaga I can't take on any offers so I was just thinking that last bench the complete work mugitti bokkane I'll go on to something else onju jete the time dotunaru onju movie akka onju time depend upon daipanda appe teacher I could immediate enkonje offer by then so after that onchur break detonde because I had to concentrate on my studies so I boka after a little gap maybe so it depends next movie encha barpundu and obviously if the script is very good I can go on immediately also ನಮ್ಮ ತುಳು ಇಂಡಸ್ಟ್ರಿಗೆ ಇತ್ತೆ ಬೈದಾರು ತುಳು ಇಂಡಸ್ಟ್ರಿ ಆಲ್ರೆಡಿ ಮೂವಿ ಮಲ್ತೊಂದುಲ್ಲಾರು ನೆಕ್ಸ್ಟ್ ಜನಕ್ಕುಲು ಇರಗಿಂಚ ಸಪೋರ್ಟ್ ಮನ್ಪೊಡು ಎಂಚನೆ ನನ್ನ ಬತ್ತಿನ ಮೂವಿ ಪೂರ ತೂಂದು ಪೋಡ ಅದೇ obviously feedback is very important in acting the dada change manpodu what new I should bring on and I need suggestions so obviously I am always ready to take in comments and take in suggestions industry iregenche help malpodu industry edit stories korudu same thing okay appe teacher danchina onji part ittadu erege ir personal adi rancha ijjar no ijjarate little bit part inspiration year ovandala bete actor mean ek inspiration ullera bete actor inspiration ji as I told you uncle na director mast help mante but na mummy ullirate archuru ansullera I got it from there like she's not very rugged but you know she's very what to say she's direct so
ಓಕೆ ಏರೆಲ್ಲ ತೋಸ್ ಇಂಚೆನೆ ಮನ್ಪೊಡೊಂದು ದಲ ಅವ ಆಕ್ಟರ್ನಲ ಆಕ್ಟಿಂಗ್ ತೋಸ್ಪದಿಜೇರು ಆಕ್ಟಿಂಗ್ ತೋಜಾದ ಜೇರ್ ಯು ನೋ ಕಿಶೋರ್ ಸರ್ ಲಾಂಚನೆ ಬ್ರಿಂಗ್ ಇಟ್ ಇನ್ ಯೋರ್ ವೇ ಇರೆಗೆಂಚ ಮನ್ಪೆರ ಆಪುನಂಚ ಅಕ್ಲಿನ್ ಕಾಪಿ ಮನ್ಪ್ಲೆ ಮುಕ್ಲಿನ್ ಕಾಪಿ ಮನ್ಪ್ಲೆ ದಟ್ ವಾಸ್ ನಾಟ್ ಇನ್ ಮೈ ಹೆಡ್ ಐ ಹ್ಯಾಡ್ ಟು ಬ್ರಿಂಗ್ ಇಟ್ ಇನ್ ಮೈ ವೇ ಸೊ ಯಾ ಅಂಚ ಮೂಡ್ದು ಬರ್ತುಂಡು ಓಕೆ ತುಳು ನಲ್ಲಾತು ಕಲಪುಲೆ ನಲ್ಲಾತು ತುಳು ಫಿಲ್ಮ್ ಮನ್ಪುಲೆ ಅಂಚನೆ ಎಂಕಲ್ನ ಚಾನಲ್ಗೆ ಬೈದರ್ ನಮ್ಮ ಕುಡ್ಲ ಚಾನಲ್ಗೆ ಎಂಕಲ ಚಾನಲ್ ಬತ್ತೆ ಎಂಚ ಅಣ್ಪಲ್ಲೆ ನಿಖಿಲೆ ನಾನು ಲೆತ್ತಾರು ಮಸ್ತ್ ಖುಷಿ ಆಂಡ್ ಸೊ ಯಾ ನಮ್ಮ ಕುಡ್ಲದ ಬಗ್ಗೆ ಎಲ್ಲ ಮಸ್ತ್ ಜನಕ್ಲೆಗ್ ನಿಖಿಲ್ ರೀಚ್ ಆಪಾರು ಕುಡ್ಲದ ಆ್ಯಂಡ್ ಯಾ ನಿಕ್ಲೇನ ಮೂಲಕ ಯಾನ್ ಲ ಜನಕ್ಲೆಗ್ ರೀಚ್ ಆಪೆ ಅಂಚ ಮಸ್ತ್ ಖುಷಿ ಆಂಡ್ ಆ್ಯಂಡ್ ಯಾ ಮೀಟಿಂಗ್ ಯು ವಾಸ್ ಅ ಪ್ಲೇಜರ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಾಲಿಂಗ್ ಮೀ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಎಂಕಲ ಕಾರ್ಯಕ್ರಮಗಳ ಬರ್ತೀನಿ ಥ್ಯಾಂಕ್ ಯು ನಮ್ಮ ತುಳುನಾಡ ಪೊಣ್ಣು ಪುತ್ತೂರ್ದ ಮುತ್ತು ನಿರೀಕ್ಷೆ ಶೆಟ್ಟಿ ಇದೊರ್ತು ನಮ್ಮೊಟ್ಟಿಗಿತ್ತೇರು ಕಾರ್ಯಕ್ರಮದ ಎಡ್ಡೆ ಪಾತೆರಿಯರು ಒನ್ಸ್ಪೋ ನಿರೀಕ್ಷೆ ಥ್ಯಾಂಕ್ ಯು ಸೋ ಮಚ್ ಎಡೆ ಬತ್ತಿನೆಕ್ ಥ್ಯಾಂಕ್ ಯು ಅಂಚನೆ ನಿಕ್ಲೆಗ್ಲ ಈ ಕಾರ್ಯಕ್ರಮ ಖುಷಿ ಆನಂದ ಯಾನಿ ಎನ್ನುವೆ ನಿರಂತರ ಸುದ್ದಿ ಬುಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಪಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7